ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ತಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನು ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ತುಳು ರಂಗಭೂಮಿದ ಪ್ರಬುದ್ಧ ಕಲಾವಿದರನ್ನು ನಿಕಲ್ನ ಎದುರುಡು ಕಂತು ಉಂತವನಂಚಿನ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿದ ಪ್ರಯತ್ನ. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ. ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಕ್ಕೆ ಬಲ ಕೊರ್ತೀರಿ Calci Bright toothpaste and toothbrushes ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಕಲಾವಿದರನ ಪರ್ಫಾರ್ಮೆನ್ಸ್ನು ತೂದು ಐತ ಗುಣಮಟ್ಟನು ತೆರಿಪಾಯರ ತೀರ್ಪುಗಾರರನ್ನ ಪೀಠಗು ಬತ್ತು ಕುಲ್ದಿನಂಚಿನಕಲು ರಡ್ಡು ಜನ ಮಾಮಲ್ಲ ಸಾಧಕಿಯರು. ನಮ್ಮ ತುಳು ರಂಗಭೂಮಿಡು ಚಿಂತನೆಗ್ ಪಂಡ ನಮ್ಮ ಮನಸ್ಸಿಗೆ ಆಲೋಚನೆಯನ್ನು ಕೊರ್ಪಿನಂಚಿನ ನಾಟಕನು ಕೊರ್ನಂಚಿನ ಕಲಾ ಸಂಗಮದ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ನಮ್ಮಟ್ಟಿಗಲೇರು. ವಿಜಯಣ್ಣ, ಈ ಕಾರ್ಯಕ್ರಮಗೂ ಇರೆಗ್ ಮೋಕ್ಯದ ಸ್ವಾಗತ. ತುಳುನಾಡದ ಮಾತೆರೆಲ್ಲ ತೇಲ್ತದು ತೇಲ್ತದು ತೆಲ್ಪಾದು ಐತೊಟ್ಟಿಗೆ ಒಂಜೆಲ್ಲೆ ಆಲೋಚನೆಯನ್ನು ಕೊರ್ನಂಚಿನ ನಾಟಕನು ಕೊರ್ನಂಚಿನ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ನಮ್ಮೊಟ್ಟಿಗಲೇರು. ಮಾಸ್ಟ್ರೆ, ಇರೆಗೆ ಈ ಕಾರ್ಯಕ್ರಮಗೂ ಗೌರವದ ಸ್ವಾಗತ. ಬಲೆ ಈ ಕಲಾವೇದಿಕೆದ ಮಿತಿ ಇತ್ತೆ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರಂದುಲೇರು ಆದರ್ಶ ಕಲಾವಿದರು ಅಂಬಾಗಿಲು. ತನ್ನಿರೋ ತನ್ನಿರೋ ಕಸವನ್ನು ತನ್ನಿರೋ, ಕಸ ಎತ್ತೋ ಗಾಡಿಗೆ ಹಾಕಿರಣ್ಣ, ಕಸ ಎತ್ತೋ ಗಾಡಿಗೆ ಹಾಕಿರಣ್ಣ. ತನ್ನಿರೋ ತನ್ನಿರೋ ಕಸವನ್ನು ತನ್ನಿರೋ, ಕಸ ಎತ್ತೋ ಗಾಡಿಗೆ ಹಾಕಿರಣ್ಣ, ಕಸ ಎತ್ತೋ ಗಾಡಿಗೆ ಹಾಕಿರಣ್ಣ. ಕರಗುವ ಕಸ ಬೇರೆ, ಕರಗದ ಕಸ ಬೇರೆ, ವಿಂಗಡಿಸಿ ಕೊಡಲು ನೀ ಕಲಿಯಣ್ಣ, ವಿಂಗಡಿಸಿ ಕೊಡಲು ನೀ ಕಲಿಯಣ್ಣ. ಎಲ್ಲವ ಸೇರಿಸಿ ಒಟ್ಟಾಗಿ ಕೊಟ್ಟರೆ ಕಸದ ಕೊಡೆದನಿಯ ವೈದ್ಯ. ಕೋಡೆ ರಜೆ ಅಂಚ ಬೈಜಿ. ಇಲ್ಲಡು ವಾಸನೆಡು ಕುಲ್ಸ ಏರಾ ಪುಚ್. ತನ್ನೀರೋ ತನ್ನಿರೋ ಕಸವನ್ನು ತನ್ನಿರೋ. ಓಯ್, ಅವೇಂಜಿನ ಪೂರ ಕಜ ಒಟ್ಟು ಮಾಡ್ದಿತ್ತಾರೆ? ನಿಗಲೆ ಬೇತೆ ಬೇತೆ ಮಾಡ್ದಿವರೆ ಮಂತಿನತ ನಾವು ನುಂಗಲ್ ಬೇತೆ ಪಜ್ಜಿ ಬೇತೆ ಮಾಡ್ದಿವರೆ. ಮುನ್ಸಿಪಾಲ್ಟಿ ತಗುಲು ಆತು ಬಂದ್ಪೇರು, ನಿಗಲೆ ಆತ ಗೊತ್ತಾಬ್ಜ. ಏ ಏ, ಎಂಕೆಲ್ಲ ಅವೇ ಬೇಲೆನಾ? ಪಜ್ಜಿ ಬೇತೆ ನುಂಗೆಲ್ ಬೇತೆ ಪಾಡ್ದಿವರೆ. ಇತ್ತೆ ಬತ್ತೋ ಎಲ್ಲ ತುಕ. ಆಪುಜಿ, ಅಲ್ಪ ನೆರ್ಪೇರೆ ಎಂಗಲೆ. ನಿಗಲೆ ಎದಲ್ಲ ಪರೊಂದು ಪಡ ಯಾಂಗೋಣ ಪುಜಿ ಹೆಂಗ ಆಪುಜಿ. ಪೋ ಪೋ, ನಿನ್ನಡ ಎಂಚ ಕೊಣ ಪೋಡೊಂದು ಹೆಂಗ್ ಗೊತ್ತುಂಡು. ಎದಲ್ಲ ಪೂರ ಒಟ್ಟೊಟ್ಟು ಮಾಡ್ದಿಪ್ಪಿನ್ ಯಾಂಗೋಣ ಪುಜಿ. ಆಂಡೆ ಅಲ್ಪ ಮಾಡ್ದಿತ್ತಾರೆ ಪೂರ ನುಂಗೆಲ್ ಬೇತೆ ಮಾಡ್ದಿತ್ತಾರದ. ಹಲೋ. ಹಲೋ. ನವೀನೇರಾ? ನನ್ನ ನವೀನೇರ್ ಬಾತೇರ್ ಪಲ್ಲೆ. ನೀರ್ ಕಾರ್ಪೊರೇಟರ್ ಅತ್ತ? ನನ್ನ ಕಾರ್ಪೊರೇಟರ್ ಪಲ್ಲೆ. ಕಜಾವು ರಾಸಿ ಬುರ್ದುನ್ ಏರ್ ದೆಪ್ಪುನಿಯೇ? ಓಟ್ ಬಂದಾಗ ಬಲಿತೊಂದು ಬರ್ಪಾರ್, ಕಜಾವ್ ದೆಪ್ಪರ ಪೂಜೆ. ಆ ಮಂಗಲನ? ಅಂದ್, ಮಂಗಲನೆ. ಪಲ್ಲೆ ಮಂಗಲ ದಾದಂಡಿ. ಕಜಾವು ದೆಪ್ಪರೆ ಬತ್ತಿನಯೇ, ಬಾಯಿ ಬತ್ತಿಲಕ್ಕ ಪಾತೆರೊಂದುಲ್ಲೆ. ಅಂದ, ಕಜೋದಯ ಬಾತೀರಿಯನ? ಆ ನಾನು ಬಿಡಿ ಬಿಡಿ ಬಿಡಿ, ಯಾವ ಲೇತ ಮಾತ ಸಮಾಲ್ ಅವೇ, ಟೆನ್ಷನ್ ಅಲ್ಬಿಡಿ. ಎಂಚಿನ ಸರಿ ಮಲ್ಪೋರ ಕರ್ಮ. ಕಜ್ಜಾವು ಏ ಪುಗೆ ಪಯ್ಯ ಏತ್ ಬರ್ತು ಹೋಯ್ತು ಕೂತೋಣ. ನಂಗೆ ಬೊಳೆ ಬೆತ್ತಗಾರಿಗೂ ಹೋಯ್ತು ಕೂತೋಣ ಪುಗೆ. ಲೇ ಅಲ್ಲ, ಬಲ್ಲೆ ಬಲ್ಲೆ ಬಲ್ಲೆ, ಪೂರ ಪೂರ ನಂಗೆ ನೆನಪಿನಾಗಲೇ ಪೂರ ಮಾಡ್ದ ಕೊಡ್ಬೋತ. ಪೊಯ್ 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 ಪೊಯ್, ಮಸ್ಕಲ್ ಪೋರ ನಾನು. ಬಂದೇವು ಬಾಗಿಲಿಗೆ ಕಸವ ನೀಡಿ ಎನ್ನುತ್ತ ನೀಡೀರಿ ವಿಧ ವಿಧ ಕಸವನ್ನ. ಬಂದೇವು ಬಾಗಿಲಿಗೆ ಕಸವ ನೀಡಿ ಎನ್ನುತ್ತ ನೀಡೀರಿ ವಿಧ ವಿಧ ಕಸವನ್ನ. ಮನೆಯ ಒಳಗೆ ಹೊರಗೆ ಇರುವಂಥ ಕಸ ನೀಡಿ ಸ್ವಚ್ಛ ಮಾಡಿರಿ ಪರಿಸರವನ್ನ. ಮನೆಯ ಒಳಗೆ ಹೊರಗೆ ಇರುವಂಥ ಕಸ ನೀಡಿ ಸ್ವಚ್ಛ ಮಾಡಿರಿ ಪರಿಸರವನ್ನ. ನಿಮ್ಮ ಮನೆಯ ಕಸವನ್ನು ವಿಂಗಡಿಸಿಕೊಡಿ. ಅಡುಗೆ ಮನೆಯ ಹಸಿ ಕಸ ಅಂದರೆ ಗೊಬ್ಬರವಾಗುವ ಕಸ ಮತ್ತು ಮರುಬಳಕೆಯಾಗುವ ಕಸವನ್ನು ಬೇರೆ ಬೇರೆಯಾಗಿ ನೀಡಿ. ಬಲ್ಲೆ ಬಲ್ಲೆ ಬಲ್ಲೆನಾ? ಬತ್ತೆ ಬತ್ತೆ ಅಪ್ಪ, ಇಡೆ ಬಲ್ಲೆ ಅಪ್ಪ. ಬತ್ತೆ ಬತ್ತೆ ಮಗ ಬತ್ತೆ. ಅಣ್ಣ ಬೊಕಾಲ್ ಬೊಕಾಲ್ಪ. ಅಪ್ಪ, ಬತ್ತೆ ಬತ್ತೆ ಬಲ್ಲೆ. ದಾದ ಮಗ. ಅಪ್ಪ, ಅಲ್ಪತಿಲೆ ಶೋಕುಂಡತೆ ಶೋಕುಂಡತಪ್ಪ. ಓ ಬಾರಿ ಶೋಕುಂಡು ಬಾರಿ ಶೋಕುಂಡು. ನೂಲಿತ್ತನ ಮಗ. ಒಂದು ಕಜೋಡ್ ದಿಕ್ಕಿನಪ್ಪ. ಕಜೋಡ್ ದಿಕ್ಕಿನ. ಇಂಚಿನ ಕಲರ್ ಅಂಡ್ ಇತ್ತಿನ ಜತೆ ಎಂಕು ಶುಕ್ ಸಿಕ್ಕಡು ಬಾರಿ ಖುಷಿ ಆಂಡು. ಮುತ್ತಲಂಟ್ಲೆ ಬರ್ಪೆ ಬರ್ಪೆ. ಅಪ್ಪ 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 ಮುಲ್ಪದಲೆಗೆ ಒಂದು ದಾದ ಪುಸ್ತಕ ಮತ. ಒಂದು ಪುಸ್ತಕಪ್ಪ. ಓಲ್ದಿಕ್ಕಿ ನಿಂದು. ಒಂದಲ ಕಜೋಡೆ ದಿಕ್ಕಿನಿ. ಕಜೋಡೆ ದಿಕ್ಕಿನ. ಅಂತಪ್ಪ ಇದು ಶೋಕದ ಪುಸ್ತಕ ಮತ್ತ ಕಜೋಗ್ ಮಾಡುವೆ ಅಂದ. ಅಪ್ಪ ಎನ್ನ ಕ್ಲಾಸ್ ತ ಮಾತು ಜೋಕುಲ್ಡಲ ಇಂಚಿತ್ನ ಪುಸ್ತಕ ಉಂಡು. ಎಂಡ ಒಡ್ತಿರನೇ ಇಜ್ಜಾಂಡ್ ಆಂಡ್ ಎಂಕಿನಿ ಸಿಕ್ಕಡತೆ ಮಸ್ತ್ ಖುಷಿ ಆಂಡಪ್ಪ, ಮಸ್ತ್ ಖುಷಿ ಆಂಡ್. ಅಪ್ಪ ಎಂಕ್ ಮಸ್ತ್ ಓದೋಡಪ್ಪ, ಎಂಕ್ ಮಸ್ತ್ ಓದುದು ಮಲ್ಲ ಜನ ಅದು ನಿಗ್ಲೇನ್ ಮತ್ತ ಮಲ್ಲ ಗಾಡಿ ಲೆಸ ಪೋಡಪ್ಪ. ಅಪ್ಪ ಪುಸ್ತಕ ಎಲ್ಲ ಶೋಕುಂಡು, ಸರಳ ಶೋಕುಂಡು, ಮಾತಲ್ಲ ಶೋಕುಂಡು. ಅತಿ ಎಂಡ ಬಂತು ನಾ ಯಾನ ತೆತ್ತು ಹೊರ್ತೈತ ಮಗ. ಹಾ ಅಪ್ಪ, ಎಲ್ಲ ಶಾಲೆದ ಫೀಸ್ ಕಟ್ಟೋಡು. ಫೀ ಅವ್ ಯಾಂಗ್ ಕಟ್ಟೆ? ಕಟ್ಟುವರತೆ. ಈ ಓದೋಡು ಮಲ್ಲ ಜನ ಓದಪ್ಪ. ಅಲ್ಲ ಅಣ್ಣ. ಹಲೋ ವಾಮನ ದಾದಯ್ಯ, ನಿನ್ನ ಅಣ್ಣನ ಕಿರಿಕಿರಿ. ದಾದಣ್ಣನ ಬಾಯಿಗೆ ಬತ್ತಿಲಕ್ಕ ಬಾತಿರುವೆಗೆ ಅಂದ ಕಾಂಡೆ ಕಾಂಡೆ ಜತ್ತ ಸಾಯರ್ ಬಿಡ್ಪು ಜರತ ಮಾರಿಲು. ಅದ್ ದಾದಣ್ಣನ ಅತ್ ಎಂಕ್ ಬ್ಯಾತೆ ಬ್ಯಾಲೆ ಇಜ್ಜಿ ಬಂದೇನದನ, ಅತ್ ಎಂಕ್ ಬ್ಯಾತೆ ಜನ ಸಿಕ್ಕುಜ್ಜಿ ಬಂದೇನದನ, ಇದನ್ನ ಸಾವಾಸ ಬಿಡ್ಚಿ. ಅದ್ ಅಣ್ಣ ಅಂದೆ. ಹಲೋ ಹಲೋ ಅಣ್ಣ ಅಣ್ಣ ಹಲೋ ಹಲೋ ಅಣ್ಣ ನಿಕ್ಕೆ ಹಂಗೆ ಏ ಸರ್ತಿ ಬಂತೆ ಮಾರೆ ನಮ್ಮರೆ ಪೊಕ್ಕಡ ಬಾ ಗೋರ್ಚಂದ ಮತ್ತೆ ಪಾತ್ರ ಬೋರ ಬಲ್ಲಿ ನಮ್ಮ ಬೇತೆ ಏತ್ ಬೇಲುಂಡು ಆತ್ಮ ಮಲ್ಪುಡು ಪಂಡನ ಒಂಜಿ ಚೂರು ಭಾಷೆ ಅರ್ಥ ಅಭಿಜದ ಆ ಜನ ಫೋನ್ ಒಂದು ಬಾಯಿ ಹೊತ್ತಲಾಗ ನೆನಪು ಗೊತ್ತು ನಿನಕ್ಕೆ ಪಂಡನ ಅರ್ಥ ಅಭಿಜಿ ಮಾರೆ ದಾಯ ಪಾತ್ರ ಪೈ ಪೋಡಿಗೆ ಆತ್ ಮಾರೆ. ನಂಗೆ ಒಂದು ಆ ಒಂದು ಅಂಡ ನಾನು ಅಲ್ಪನೆ ಇದ್ದಿದ್ದೆ ಏನೋ ದಾಯ ಎತ್ತೀನಿ ಅದಿತ್ತೆ ದಾಯಿ ಪಾತ್ರ ಓಡುದೇ ಮಾತೆಲ್ಲ ನೆನಪಿನಿ ಮಾತೆಲ್ಲ ಕಿರಿಕಿರಿ ಮಾಡ್ಕೊಂಡು ಈ ಚಾಲ್ಪಣ್ಣ ನೆರಂದು ಗುಲ್ಬೇರ ಕಜಾವ್ ಎತ್ತಿದಲ್ಲ ಬಂಗ, ಕಜಾವ್ ತಕ್ಕಂದಲ್ಲ ಬಂಗ. ನಮ್ಮ ಬೆಲೆ ಕಜಾವ್ ಬೆಜಿನ ಆತ ಆಂಡ್ ಬುಡ್ದು ಬಿಡು ಆಯುಷ್ಯ ಆಂಡ್ ಮಂಡ್ಯ ಪೂಜಿ ನನ್ನ ಪಾತ್ರ ಚಾಂಡ ಓಡಿ ಬಂದ ಪೋಪ ನೋಡಿ ಇಂಚಿಕೇನು ಪೋಂಡ ದಾದಾಲ್ಪ ಬೇಲೆ ದಾಲಜ್ಜಿ ಪನ್ಪುನೆ ಸರಿ ಅರ್ಥ ಮಂತನು ನಮ್ಮ ಬೇಲೆ ತುನ್ನ ಆತ್ಮಲ್ಪಡು ಪಾಪದ ಏನೋ ಕೋಪ ಕರ್ಕಾಲು ಮೈತಿನ ನೀರು ಈ ಬೋಟ ಫುಲ್ಲು ಬಗ ಈ ಬಾತೇನೆ ತಾತ ಮಾರ ಅವಸ್ಥೆ ನಿನ್ನ పొంజు పొంజు తూనే పొంజు ఎత్తికొని తోడు నాకు ఈ దాయ్ పాత్ర పోడు దాయ్ బను బాగా పొంజు నేర్పిని అన్న అదంతా నేను బగలందుకుళ్ళు ಇದು ದಾದಾಲ್ ಒಂಜಿ ಕತೆ ಆಗ್ಬಿಡು. ಹಲೋ ಇದೆಲ್ಲ ದಿನಾಲ ಒಂದೇ ಕಂಪ್ಲೇಂಟಾ? ನಿನ್ನ ಅನ್ನೆ ಬಕ್ಕ ನಿನ್ನ ಹೊಟ್ಟೆ ತಗಲಲ್ಲ ಮಸ್ತ್ ಕಿರಿಕಿರಿ ಮಲ್ದರಿಗೆ ಕಾರ್ಪೊರೇಟರ್ ಫೋನ್ ಮಲ್ತಿ ಎಂಕು ನೇರಂದುಲ್ಲೇದು ಅಣ್ಣ ಚೂರು ಇತ್ತೆ ಈ ಒಲ್ಪಲ್ಲ ಅಲ್ತುಡ್ದೆ ಸೀದಾ ಮಾಮೂಲಿ ಇತ್ತನ ಗ್ರೌಂಡ್ ತಡೆ ಬರ ಅಲ್ಪ ಬಾತಿರ್ಕ ಅತ್ತೆ ಅಣ್ಣ ಇರೊಂಚೂರು ಅಣ್ಣ ನಮ್ಮರೆ ಆಂಡಿ ಆ ಜನ ಬೆಚ್ಚೋನು ಕಾರ್ಪೊರೇಟರ್ ಆ ಜನ ನಿರ್ತರಿಗೆ ಲಕ್ ಲಕ್ ಬಾರೋಡಿಗೆ ಬಾರೋಡಿಗೆ ಪಿತಾಡು ಓ ದೇವರೇ ಆಂಡಿ ಇನಿ ನಮ್ಮ ಅವಸ್ಥೆ ಅವನು ಬೇಲೆ ಡೆಪ್ಪೆ ಮಾರೆ ಬಲ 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 ಅವು ಕುಂತಿ ಯಾವ ಮಾರೆ ಬಲ ಕೊಡು ಬೇಗ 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 ಅಲ್ಪ ನೇರ ಸಹಿ వచ్చి నాన్న ಸರಿ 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 ಅಲ್ಲ ಗುಲ್ಯನಾ ಓಯ್ ದಾದ ಅವಸ್ಥೆ ನಿನ್ನ ದಾದ ಗರಡಿ ದಾದ ಅಲ್ಪ ಇಜ್ಜಿತನಿ ಏನಗಡ ಪಾತಿರುದನಿ ನಿಕ್ಕ ಸರಿ ಕಟ್ಟಡ್ ಬ್ಯಾಲೆ ಮಲ್ಪರೆ ಅಪ್ಪನ ಮಾತ್ರ ಮಲ್ಪ ಮಾರೆ ಇಜ್ಜಿತನಿ ಮಲ್ಪವಿದನಿ ಏನ ಮಲ್ಪನ ಯಾಪದುನಲ್ಲ ಉಂದುವೆ ನಿನ್ನ ಇಜ್ಜಿತನಿ ಏನ್ ಪೂರ పోతారు ದಾದಯ್ಯ ದಾದಯ್ಯ ಕಿರಿಕಿರಿ ನಿಗಲ್ಗೆ ಹೊರಪಂಡ ಭಾಷೆ ಅರ್ಥ ಪೂಜಾ ಅತ್ತಾವು ಅನ್ನೆ ದಾದನ ತತ್ತದ ಪಾತೀರಿ ಅನ್ನ ಅನ್ನೆ ಒಲ್ಲೆ ಅಲ್ಲಿ ಮೂಜಿ ಕಾಸ್ತ ಎಲ್ಲಿ ಕುಳ್ಳಿನ ಬರುದಿಲ್ಲ ನಿಕ್ಕ ಆಚಿಡ ದೇಗ ಬರ್ಪ ಮಾರೆ ಆಚಿಡ ದೇಗ ಬರ್ಪ ಆ ದೇಗ ಬರ್ಪ ಎನ್ನ ಮರ್ಯಾದೆಗೆ ಪಿರ ಅರ್ಪಿನ ಮರ್ಯಾದೆಗೆ ಪಿರ ಬರ್ಪಿನ ನಿಕ್ಕೊಂಚ ರಾಯ್ಕ ಬುದ್ಧಿ ಪಂಡ್ರ ಪೂಜಾ నీకు దాయ బర్న ఆరు అర్థం జాత పన్నాగా ನಮ್ಮ ದಾಯ ಪಕ್ಕಡ ಬೇಲ ಅನ್ಬಿಡು ಮೈ ಬಂದು నీకు దాయ పడుతుంది ಬ್ರಾ ಏ ವಾಮನ ಅಯ್ಯೋ ನಿನ್ನ ನಾಟಕ ಬಾರಿ ಶೋಕ್ ಮಲ್ಪಾತ ಕಾರ್ಪೊರೇಟ್ ಇಡೆಗ್ ಬರ್ಪೇರು ಅರೆಡೆ ಈಯೆ ಪಾತೇರಿ ಎನ್ನನ್ ಮಿನಿ ನಡುಕು ವೈತ ಜಾಗೃತೆ ತೀರೊಂಚೂರು ಪಾತೆ ಇಲ್ಲ. ಓ ಒಂತೆ ಪಾತೆ ಇರ್ಲಿ ಈರೇನು ಎಡ್ಡ ಸಂಗತಿ ಆತ ನಿಗಲ್ ಮಲ್ಪು ನೀ ಯಾನ್ ಪಾತೇರೋಡ ಎಂಕಾಪುಜಿ ಎಂಕಾಪುಜಿ ಅಂದ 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 ಯಾನ್ ಬೈದಾತ ಪಾತಿರ್ವೆ ತಾಯಿ ಟೆನ್ಷನ್ ಆಲ್ಪೋರು. ಸರಿ ಸರಿ ಪೂರ ಯಾನ್ಲದ ಯಾನ್ ಪಾತಿರ್ವೆ ಅಂದು ಮಂಗಳ ಯಾತೆ ಸ್ಪಾಟ್ ಬೈದೆ. ಸರಿ ಸರಿ ಓಕೆ ಓಕೆ ಯಾ ಉಲ್ಲೇತ ಟೆನ್ಷನ್ ಆಲ್ಪೋಡ್ಚಿ ತುಯನಾ ಏತ್ತು ಮಂಡೆ ತಿನ್ ಪೆರ್ದುಯಾನ ಏರಿ ಅವ್ ಕಿರಿಕಿರಿ ಮಲ್ದಿನಿ ಅವ್ ಕಿರಿಕಿರಿ ಏರ್ ಮಲ್ದಿನಿ ಏ ಮಂಡೆ ಸಮಂಡೆ ನಿಕ್ ಇನ್ನ ಬೇಲೆದಾದಯ ಕಜೋದೆಪ್ಪುನ ಕಜ ಕಜವ್ ದೆಪ್ಪುನ ಕಜವ್ ದೆಪ್ಪುನ ಅಲ್ಲಿ ಬೋದು ಅಧಿಕ ಪ್ರಸಂಗ ಮಾತಾಡ್ದು ಬೈದಾಗತ ನಿಗಲ್ನ ಬಿಡ್ತೀನಿ ಕುಲ್ಸಾಯರುಂಡ ಮಾರೆ ಏತು ಫೋನು ಓ ನಿಕ್ಕು ಸರಿ ಕಟ್ಟಡು ಗುತ್ತಿಗೆದ ಬೇಲೆ ಮಲ್ಪರೆ ಅಪ್ಪಣ ಮಾತ್ರ ಮಲ್ಪ ಇಜ್ಜಿನಂಡೆ ಬೇತೆ ಜನೋನ್ ತುಯ್ಯರ ತುಯ್ಯರ ನಿಗಲ ಒಂದೇಟಲ್ಲಿ ಎಂಕು ಸುಖ ಮಾರಿಲೆ ತಪ್ಪಣ್ಣ ಎಲ್ಲೆರ್ದವ ಕಾಲ ಇನ್ಗೆ ಯಾನೆ ಪೋಪೆ. ಓ ಅತಿ ಎಲ್ಲೆರ್ದವ ಕಾಲ ಇನ್ಗೆ ಯಾನೆ ಪೋಪೆ ಅಂತ. ಈ ಪೋಪನ ಆನೆ ಎಲ್ಲ ಮುಲ್ ಓಟ್ಕೇಂಡ್ರೆ ಆನೆ ಬೋಡತ್ತ ನಿಗಲ ದಾನಿ ಮಾರೆ ಇಲ್ಲೆಲ್ಲ ಪೋಪರ್ ಅಡೆ ಮಾತ್ರ ಬರ್ಪರ್ ಅವಳು ಕೇನ್ ನೆರಡ ಎಂಡ ಯಾನ್ ಉತ್ತರ ಕೊರಡಾಗಲೆ ಹಣೆ ಬರ ಗೇಟಿನ ಮಾತ ದೋ ಅವೇರಿಯ ಪುರಂಜೋ ಪಾತಿರ್ತೀನಿ ಆ ಪುರಂಜೋ ಏರ ಪಾತಿರ್ತೀರಿ ಏರವು ಪೋದ್ ಪೋದ ಪಾಪದ ಪುಂಜೋ ಪಾತಿರ್ತೀರಿ ಗತ್ತ ಏ ಏರವು ಪಾತಿರ್ತೀನಿ ಏರ್ ಇಯ అంటే ಸಮಂಡ ಮೆನಿಕ್ ಆ ಪುರಂಜೋ ಏರ್ ಗೊತ್ತುನಾ. ವಾಮನ ವಾಮನ ನಾ ಬತ್ತಾರ ದಾದ ಮರೆ ದಾದ ವಿಷಯ ಉಂಟು. ವಿಷಯ ಉಂಡ ಇರು ಎನ್ನ ಅಣ್ಣ ಗೊತ್ತುನತೆ. ಅಂದ್ರೆ ಮುರಣೆ ಕಜೋ ಬೇಜಾರ ಪೋಯಿನಲ್ಪ ಎರಡು ಪೊಂಜೋಡ ಪೆದ ಮಾತಾಡ್ದೆ ಆ ಪೊಂಜೋವು ಕಾರ್ಪೊರೇಟರ್ ಗುತ್ತಿಗೆದಾರ ಕಂಪ್ಲೇಂಟ್ ಮಾಡ್ತೀರಿ ಅಂಚ ಕೋಡೆ ಇನ್ ಪಾತೆರ್ ಎತ್ತಿತ್ತೀರಿ ಪಾತೆರ್ ಪಾತೆರ್ ನನ್ನ ಅಕಲ್ ಅಣ್ಣನ ಕೆಪ್ತಾನೆ ಒಂಜಿ ಬಿಡಿಯರು ಏರ್ ಆಕನೆ ಆಕನೆ ಏರಿ ಆಕನೆ ಗುತ್ತಿಗೆದಾರು ಅಣ್ಣ ಆಸ್ಪತ್ರೆ ಡುಲ್ಲೆ ಐಕ್ ಎಂಕಲ್ ಮಾತ ವಿಷಯ ಗೊತ್ತಾದಪ್ಪ ನೀನು ಎಂಕಲ್ ಬೇಲೆ ಪೂಜಾ ಒಂಜಿ ಆಟ ಅಂಚ ಮಾತು ಕುಲೊಂದಿರು ಇತ್ತೆ ಅಗಲಿ ಇಡೆಗೆ ಬರ್ಪೇರದ ಅವೆ ಅಕ್ಲೆ ಕಾಪುನ್ ಬರ್ಪೇರ ಬರಡ ಬರಡ ಪಾತೆರ್ಗೆ ಪಾತೆರೆ ಪಾತೆರ್ಗೆ ಉಂಟು. ವಾ ಬಾರಿ ಜನ ಸೇರ್ದು ದಾದಾ ಜಾತ್ರೆನಾ ಮಲ್ಪುನ ಮತ ಮತ್ ಮಲ್ತ ದೇಶ ಸ್ಟ್ರೈಕ್ ವಾ ಹಾಂಕಾರನೆ ದಾದ ಎನ್ನುದಾರ್ಯ ದಾದ ಎನ್ನುದಾರು ನಿಗಲ ಕೊರ್ತಿರ ಜಾಸ್ತಿ ನಿಗಲೆ ಇನ್ನ ಏ ನಿಗಲ್ ಕಜಾವ್ ದಗಲು ನಿಗಲ್ನ ಬೆಲೆ ಖಾಲಿ ಕಜಾವ್ ಕೊಣಪಿನ ಆತ್ಮಲ್ ತರಡೆಯವ್ ಆತ ಸಸರ ಮಲ್ಪೊಡ್ಚಿ ಓ ಬೇಲೆಲ್ಲ ಎಲ್ಲಿ ಲತ್ತು ಮಲ್ಲ ಲತ್ತು ಬೊಕ ಅಕಲೆ ಕಜವು ದಕಲತ್ತು ಕಜವು ಬೆಜಿಪ್ಪುನ ಅಕಲೆ ನಮ್ಮ ಮನಸ್ಸು ಸ್ವಚ್ಛ ಮಲ್ಪೊಡು ತೂಪಿನ ಕಣ್ಣು ಸ್ವಚ್ಛ ಮಲ್ಪೊಡು ಮನಸ್ಸು ದಿಂಜಿನ ಕಜವು ಸ್ವಚ್ಛ ಮಲ್ಪೊಡು. ಓ ಸಮಾಜ ಸೇವಕರೇ ಇನಿವಲ್ಪಲ ಮೈಕ ಪಸಂದ್ ಇಚ್ಚಡು I ಕೇಡೆಗೆ ಬಾಯಿದರು ದಾಯಿಗೆ ಅಗಲೊಟ್ಟು ಸೇರ್ದು ಈರ್ಲ ನಾದುವಾರು. ಅಣ್ಣ ಎಂಕಲ್ ನಾದುವ ವಾಸನೆ ಅರ್ಪ ಎಂಕಲ್ ನೀರು ದಕ್ಕಂಡ ಎಂಕಲ್ ಮೇಯ್ಟ ವಾಸನೆ ಪೋಪುಂಡಣ್ಣ ಅಣ್ಣ ಕೆಲವರು ಮನಸ್ಸಿಡೀ ನಾದೊಂದು ಉಪ್ಪೇರು ಸೈನ ಮಿಟ್ಟಲ ಆ ವಾಸನೆ ಪೋಹಂದು ಎಂಕಲ್ ಘಾಟು ವನ್ನಾಗ ನಿಖಲ್ ಪಿರಾವಡು ಮಾತ ಮೂಂಕು ಕೈ ಬತ್ತೊಂದು ಉಪ್ಪಾರು ಏಪಾರ ಎಂಕಲ ಗಾಡಿನ ಪಿರಾವಾಡ್ದು ದುಂಬು ಹೋಯ್ಚಾರು ಅಂದು ಅಣ್ಣ ಎಂಕಲ್ ಇಡೀ ದಿನ ದ್ವೇ ಗಾಡಿ ಅವೇ ಕಜಾವ್ ದೊಟ್ಟಿಗೆ ಎಂಕ್ಲುಪ್ಪ ಐನ್ ಏಪಾಂಡ್ಲ ಆಲೋಚನೆ ಮಾಡ್ತಾರ ನಿಖಲ್. ಅಕುಲು ವಿದ್ಯೆ ದಾಂತಿನ ಕಲಾದಿಪ್ಪು ಆಂಡ ಬುದ್ಧಿ ದಾಂತಿನ ಕಲತ್ತು ನಮಕ್ ಏತು ವಿದ್ಯೆ ಇತ್ತು ದಾದ ಪ್ರಯೋಜನ ಪೋಯ್ನಲ್ಪ ಬನ್ನಲ್ಪ ತಿಗಿನಲ್ಪ ಕಜವು ದಕ್ಕುವ ಅರ್ಧಂಬರ್ಧ ತಿಂದುದಲ ದಕ್ಕುವ ಗೊತ್ತುಜಿ ನಂಗೆ ನುಪ್ಪುದ ಬೆಲೆ ಗೊತ್ತುಜಿ ಜಗತ್ತಿಡ್ ಏತು ಜನ ಬಂಜಿಗೆ ದಂತೆ ಸೈಯೊಂದುಲ್ಲೇರು ಗೊತ್ತುಂಡ ನಮ್ಮ ಅರ್ಧಂಬರ್ಧ ತಿಂದದ್ದು ಕಜವದ ರಾಸಿಗೆ ಬಾರ್ದು ಕುರಿಪಾವ ನಮ್ಮ ಕುರಿಪಾಯ್ನೇನೆ ಹಕ್ರ ಸ್ವಚ್ಛ ಮಲ್ಪೇರಿ. ಸಮಾಜ ಸೇವಕರ್ ಯಾವ ಭಾಷೋಕಾತೀನಿ ಭಾಷಣ ಎಂಕಲು ತಿಂದ ಕಜವ್ ದಕ್ಕಿನಟತ್ತೆ ನೆಕ್ಲೆಗ್ ಬೇಲೆ ಇಜ್ಜಿಂಡ ಇಜ್ಜನ ಇಜ್ಜನ ನಿಕ್ಲು ತಿಂದು ದಕ್ಕಿನ ಟೆಂಕ್ಲೆ ಬೇಲೆತ್ತು ನಿಕ್ಲ ಬೇಲೆ ನಿಕ್ಲು ಸಮಗಟ್ಟ ಮಲ್ಪಂದಿನ ಟೆಂಕ್ಲೆ ಬೇಲೆ ಅತ್ತನ ಎಂಕ್ಲ ಬೇಲೆ ಗಲೀಜತ್ತವು ಅವಲ ಸಮಾಜದ ಒಂಜಿ ಮುಖ್ಯವಾಯಿನ ವಿಭಾಗ ಆತಿ ಎಂಕ್ಲೆ ನಿಕ್ಲ ಇಲ್ಲದ ಬೇಲೆ ದಾಖಲೆ ಹಿಡಿದ ಕಡೆ ತೂಪರತನ್ನ ಒಂಜಿ ದಿನ ಅಲ್ಲ ಎಂಕ್ಲು ಎಂಚೊಲ್ಲ ಅಂದ್ ಕೇಂದರ ನಿಕ್ಲು ಕಜಾವ್ ದಕ್ವಾರು ಎಂಕ್ಲು ಪೆಜೊಂದು ಒಬ್ಬ ನಿಕ್ಲು ಖಾಲಿ ಕಜಾವ್ ದಕ್ವಾರ ಐತೊಟ್ಟಿಗೆ ಸೂಜಿ ಬ್ಲೇಡ್ ಕುಪ್ಪಿ ದೊಟ್ಟೆ ಕರ್ಬ ಮಾತ ದಕ್ವಾರು ಎಂಕ್ಲು ಪೆಜೊಂದು ಒಬ್ಬ ಐನ ಪೆಜಿದ ಪೆಜಿದ ಎಂಕಲ್ ಅಬೇತೋ ಜನತ ಕೈತ ಬಿರಲು ಕಾರ್ತ ಬಿರಲು ಪೋತುಂಡು ಅವು ಗೊತ್ತುಂಡೆ ಇಡೀ ದಿನ ಇಂಚನೆ ದ್ವೇ ಕಜಾವದ ಗಾಡಿಡು ಎಂಕ್ಲು ಐತೊಟ್ಟಿಗೆ ನೊಪ್ಪುವ ಎಂಕ್ಲೇಟ್ ಅವೇತೋ ಜನಕ್ಲು ಮೇನಿಲ್ಕೆ ಚರ್ಮ ಸಿಕ್ಕ ಬತ್ತೊಂದು ಭಂಗ ಬರೊಂದುಲ್ಲೇರು ಉಡ್ಲೆ ಇನ್ನು ಈತ್ ಮಾತ ಗಲಾಟೆ ಅಣ್ಣತ್ತ ನೆಕ್ಕ ಕಾರಣ ಅನ್ನ ಅನ್ನೆ ಅದೇ ಆಯ್ದ ಇಂಚತೆ ಗೊತ್ತಂಡೆ ಯಾಲ್ಲ ಎನ್ನ ಅನ್ನೆಲ್ಲ ಇಂಚನ ಒಂಜಿ ಗುತ್ತಿಗೆದಾರನಲ್ಲು ಬೆನೊಂದಿತ್ತ ಸರಿಕಟ್ಟು ಸಂಬಳನೆ ಇಚ್ಚಾಂಡು ಅವೇ ಬರ್ತುಡಿ ಅನ್ನ ಅಣ್ಣನ ಬಿಡಿದ ಅತ್ತಿಗೆ ದಿಂಜಿದೆ ಬಂಜಿನಾರು ಬೇಲೆ ಮಲ್ತೊಂದು ಪುನಗೇರ ಬತ್ಕೊಂಡಿರಿ ಅತ್ತಿಗೆ ಬೇನೆ ಬರೊಂದುಂಡು ಬಲ್ತೊಂದು ಹೋದ ಹಾರೇನು ಸರ್ಕಾರಿ ಆಸ್ಪತ್ರೆ ಸೇರ್ಸಾಯ ಸರ್ಕಾರಿ ಆಸ್ಪತ್ರೆ ಮರ್ದಜ್ಜಿ ಮಲ್ಲ ಆಸ್ಪತ್ರೆ ಲೇತ ಬಾರೆ ಕಾಸುಜ್ಜಿ ಅಕ್ಲ ಮುಕ್ಕಲ ನಟ್ಟದ ಬನ್ನಾಗ ಅತ್ತಿಗೆ ತೀರ್ಪು ಅವೇ ಬಾಲ್ಯದ ಕನ ಕಟ್ಟೊಂದಿತ್ತರ ಏನ್ ನನ್ನೆ ಇನಿಕ್ಲ ಬಾಲ್ಯದ ಲೆಕ್ಕನೆ ಮರಳು ಕಟ್ಟೊಂದಿಲ್ಲ ಅವನಿಕ್ಲೆ ಗೊತ್ತುಂಡ ಅಣ್ಣ ಓಟುಗಾನ ವರ ಎಂಕಲ್ ನಾಡಿ ಬರ್ಪಾರಣ್ಣ ಐದೊಕ ಒಂಜಿ ದಿನ ಅಲ್ಲ ಬರ್ತದೆ ಎಂಕಲ್ ಬದುಕುದನ ಸೈದನ ಅದಕ್ಕೇನು ವರ ಎಂಕುಲ್ಲ ನಿಖಿಲ್ ಲೆಕ್ಕನೆ ನರಮನಿಲಿ ವಾಮನ ಏರೇಟ ಪನ್ಪಯ್ಯ ಮುಗಲಿಗೆ ಅರ್ಥ ಓಡತಾ ಒಂಜಿ ದಿನ ಬರು ನಮ್ಮ ಇಲ್ಲದ ಕಜವನು ನಮನೆ ಕೊನೋದು ಸಾಲು ಗುಂತದು ಪೊತ್ತದು ಬರುಡವು ಕಜವು ಪೆಜಿಪುನಕ್ಲಿ ಏಪಲ ಸಮಾಜಗು ಕಜವು ಆಪುಚೇರು ಕಜವುಡೆ ಪಜ್ಜೆ ದೀಪುನಕ್ಲಿ ಎಡ್ಡೆಲ ಆಪುಚೇರು ಹಾ ನಮ್ಮ ಓ ಬೇಲೆ ಮಂತೊಂದುಲ್ಲ ಅಂದ್ ಮುಖ್ಯ ಅತ್ತೆ ಮನ್ಪುನ ಬೇಲೆని ಏತು ಕುಸಿಟ್ಟು ಮಂತೊಂದುಲ್ಲೆ ಅವು ಮುಖ್ಯ ಈ ಬರ್ಸ ಬರಡಿ ತೆಡಿಲು ಬರಡಿ ಎಂಚಿನ ಬೇವಡಿ ಅಖಿಲ ಈ ಗಾಡಿಡು ಕುಸಿತ ಪದ್ಯ ಬರೋಂದು ಪುಂಡು ತೆರಿನ ಅಕ್ಲು ಒಂಜಿ ಪಾತೆರ ಬಂತೀರ್ ನಮ್ಮ ಪ್ರಾಣಿಲಿ எடுத்த ಕಡೆ ಅದು ಬದುಕೆರೆ ಬಲ್ಲಿ ಇಂದು ಅಂಡ ನಮ್ಮ ಪ್ರಾಣಿಲಿ எடுத்த ಕಡೆ ಆತೇ ಬದುಕೊಂದುಲ್ಲ ಪ್ರಾಣಿಲಿತ್ತಿನಲ್ಪ ಗೊಬ್ಬರ ನರಮಾನಿಲಿತ್ತಿನಲ್ಪ ಕಜವು ಹಾ ಒಂಜತ್ತು ಒಂಜಿ ದಿನ ಒಂಜತ್ತು ಒಂಜಿ ದಿನ ನಿಕ್ಕುಲು ಮನ್ಪುನ ಬೇಲೆನೆ ಅಕ್ಲು ಮಲ್ಪೇರು ಅಂಡ ಅಕ್ಕುಲು ಮಲ್ಪುನ ಬೇಲೆನೆ ನಂಗೆ ಮಲ್ಪೇರಾವ ನಂಗೆ ಮಲ್ಪೇರಾವ ಅರ್ಥ ಮಂತೊಲ್ಲೆ ಏ ವಾಮನ ಅಕಡೆ ಏನ ಪಾತೇರ್ನ್ಯಾ ಪೋಯ್ಯನಮ್ಮ ಬಲ ಕಸ ಹಸಿ ಇರಲಿ, ಕಸ ಒಣಗಿಸಿರಲಿ, ಕಸ ಪೇಪರ್ದಿರಲಿ, ಕಸ ಪ್ಲಾಸ್ಟಿಕ್ ಇರಲಿ, ಹಾನಿ ತರುವಂತ ಸಾಮಾಜಿಕ ಸಂದೇಶನು ಮನಸ್ಸಿಗೆ ಮುಟ್ಟುಲಕನೆ ವೇದಿಕೆ ಮಿತ್ತು ಪ್ರಸ್ತುತ ಮಲ್ತಿನಚಿನ ಆದರ್ಶ ಕಲಾವಿದರ ಅಂಬಾಗಿಲು ತಂಡಗು ಅಭಿನಂದನೆ. ಮೊಕಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ಇತ್ತೆ ಅಭಿಪ್ರಾಯ ಕುರಿಪೇರು ಶ್ರೀ ದೇವದಾಸ್ ಕಾಪಿಕಾಡ್. ಆದರ್ಶ ಅಂಬಾಗಿಲು ಕಲಾವಿದರಿಗೆ ಸೊಲ್ಮೇಲು ಮಾತ ಕಲಾವಿದರಿಗೆಲ್ಲ ನಿಖಲು ಪೂರ ಅವೇ ಟೆಂಪೋಡ್ ಬೈದಿನ ಇಡೀ ಟೆಂಪೋನು ಪತ್ತೊಂಬೈದಾರೆ ಅಂಚಿನ ಎಂಕ್ಲು ಉಡುಪಿ ಬರಂದೆ ಮಸ್ಸಮ್ಮ ಉಡುಪಿನ ಕನೈದೋಲ್ ನಿಕ್ಲಿ ಬಾರಿ ಪೊರ್ಲುದ ಸಂದೇಶ ಭರಿತವಾಯಿನ ಬಹುಶಃ ಎಂಕ್ಲು ನಿರೀಕ್ಷೆ ಮಲ್ಪಂದಿನ ಅಂಚಿನ ನಿರೀಕ್ಷೆ ಮಲ್ಪಂದಿನ ಅಂಚಿನ ಒಂಜಿ ವಿಷಯನು ನಿಕ್ಲು ಪ್ರಸ್ತುತ ಮಲ್ತಾರೆ. ಏರ್ಲ ಎನ್ನುದು ಜಂಕ್ಲು ಮೂಲು ಇಡೀ ಲಾರಿ ಬರ್ಪುಂಡು ವೇದಿಕೆಗೆ ಲಾರಿ ತರ್ಪಾಯಿ ನಿಕ್ಲು ಫಸ್ಟ್ ಟೈಮ್ ನೆಕ್ ದುಂಬದ ನಿಕ್ಲ್ನ ರಡ್ಡ್ ಪರ್ಫಾರ್ಮೆನ್ಸ್ಲ ಅದ್ಭುತವಾದಿತ್ತನು ಅದ್ಭುತವಾಯಿನ ಚಿಂತನೆ ನಿಕಲ್ಡ ಉಂಡು ಇನ್ನಿತ ಈ ಪರ್ಫಾರ್ಮೆನ್ಸ್ ಸಾಕ್ಷಿ. ಬಕ್ಕ ಪ್ರತಿ ಒಂಜಿ ಸಂದೇಶ ಕೊರ್ಪುನವ ಐತ ಪ್ರತಿ ಒಂಜಿ ಡೈಲಾಗ್ಲ ಬಾರಿ ಪರಿಣಾಮಕಾರಿ ಆದಿತ್ತನು ಪರಿಣಾಮಕಾರಿ ಆದಿತ್ತನು. ಒಂಜಿ ಮಲ್ಲಕ್ಲು ಪಾಪದಕ್ಲು ಒಂಜಿ ಅಕ್ಲ್ನ ವೃತ್ತಿನು ಅಕ್ಲ್ನ ವೃತ್ತಿ ಬದುಕನು ಒಂಜಿ ಹೀಯಾಳಿಸುನಂಚಿನ ಒಂಜಿ ಒಂಜಿ ವರ್ಗದಕ್ಲು ಉಲ್ಲೇರು. ಅವು ಎಂಕ್ಲೆಗ್ ಏತೋ ಸರ್ತಿ ಅನುಭವ ಆತನ ಎಂಕ್ಲೆಗ್ ರಂಗಭೂಮಿದ ಚಟುವಟಿಕೆ ರಂಗ ಚಟುವಟಿಕೆ ಏತೋ ಸಬ ಅನುಭವ ಆತನ. ಅವು ಇತ್ತ ಎಂಕ್ ಈಗ ಪೂರ ತೂನಗ ಎಂಕ್ ಅವು ಕೆಲವು ನೆನಪು ಬರ್ತನ. ಉದ್ಯೋಗ ಅವು ನಮ್ಮ ವೃತ್ತಿ ಅವು ಐಕ್ ಬೆನ್ಪಿನಕ್ಕೆ ಹಿರಿಯಾಕ್ಲು ಬಂತಾರೆ ಈಗ ನಾಚಿಕೆ ಲಜ್ಜಿ ಓ ಲಜ್ಜಿ ದಾಯ ಬನ್ನಾಗ ಅವು ನಮ್ಮ ವೃತ್ತಿ ನಮ್ಮ ಬದುಕವು. ಐನು ಕುಡೋರಿಯಾಗ ಪಾತೆರ್ನ ಹಕ್ಕೆ ಇಜ್ಜಿಂದು ಈ ಸಂದೇಶ ಬಾರಿ ಪೊರ್ಲುದ ಸಂದೇಶ ಕೊಡ್ತಾರೆ. ಬೊಕ್ಕ ಎಡೆಡ್ಡೆ ಎಡೆಡ್ಡೆ ಡೈಲಾಗ್ ಬರೆತಿನ ರೀತಿಲ ಬಾರಿ ಶೋಕುಂಡು, ಬಾರಿ ಮನಸ್ಸಿಗೆ ನಾಟ್ನಂಚಿನ ಡೈಲಾಗ್ ಏರ್ಲ ಎಲ್ಲೆ ಮಲ್ಪುನಕ್ಲೆಗ್ ನನ ಎಲ್ಲೆ ಮಲ್ಪೊಚಿ ಇಂದು ತೂಯಿನಕ್ಲೆಗ್ ಒಂಜಿ ಖಂಡಿತವಾದಲ ಈ ಸ್ಕಿಟ್ಟಿರ್ದಾದ ಅರ್ಥ ಆಪುಂಡಕ್ಲೆಗ್. ನನ್ನ ಮಲ್ಲಕ್ಲೆ ಏರ್ಲ ಅಂಚ ಮಲ್ಪಯರಂದು ನಿಕಲ್ನ ಆ ಸ್ಕ್ರಿಪ್ಟ್ದ ಮೂಲ ಅರ್ಥ ಎಂಕ್ಲೆಗ್ ಅರ್ಥ ಆಂಡ್. ಮಾತೆರ್ಲ ಎಡ್ಡೆ ಅಭಿನಯ ಕೊಡ್ತಾರೆ. ಆ ಬಾಲೆಲ್ಲ ಎಡ್ಡೆ ಮಲ್ದನು. ಬೊಕ್ಕ ನಮ್ಮ ನಾಯಕಿಯರು ಕರ್ಣೆ ಕರ್ಣೆ ಅರ್ನ ಏರಿಳಿತ ವಾಯ್ಸ್ದ ಬೊಕ್ಕ ಬಾಡಿ ಲ್ಯಾಂಗ್ವೇಜ್ ಆರ್ ನಿಜವಾದ ಒಂಜಿ ಪ್ರಬುದ್ಧ ಕಲಾವಿದೆ ಇಂಕ್ ನಿಕ್ ದುಂಬೆ ಎಂಕ್ಲು ಪ್ರೂಫ್ ಮಲ್ದಾರ್ ಇರ್. ಇನಿಲ ಅಂಚಿನೆ ದಾಲ ಓವರ್ ಆ್ಯಕ್ಟಿಂಗ್ ಅತ್ ಜಂದೇನೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಸಂದೇಶವನ್ನು ಕೊಡ್ತಾರೆ. ಓವರಾಲ್ ನಿಕಲ್ನ ಮಾತೆರ್ನ ಅಭಿನಯ ಆತು ದೂರೊಡ್ದು ಒಂಜಿ ಲಾರಿ ಸೃಷ್ಟಿ ಮಲ್ದಾರ್ ಮೂಲು. ಈ ಆನೆ ಮ್ಯಾಜಿಕ್ ಶೋಡು ಎಂಕಲ್ನ ಗಣೇಶ್ ಆನೆನ್ ತರ್ಪಾಯಿ ಲೆಕ್ಕ ಐನು ಮಯಕ ಮಲ್ಪರ ಆಪುಂಡ ಅಲ್ತಿರ್ದು ಇಜಿನ ಲೇಟ್ ಆಪುಂಡು ಮಸ್ತ್ ಟೈಮ್ ದೇತೊಂಡು ಐಕ್. All the best ಮಾತೆರ್ಗ್ಲ, good luck. Next ಕೂಡಲ ಪವರ್ಫುಲ್ ಆದ ಬಲೆ ನಿಕ್ಲೆ ಗೆಡ್ಡೆ ಭವಿಷ್ಯ ಉಂಡು. ದೇವರೆಡ್ಡೆ ಅಲ್ಪಾಡು. ಸೊಲ್ಮೇಲ್ ಮಾಸ್ಟ್ರೆ ಅಭಿಪ್ರಾಯನು ಪನ್ಪಿನಂಚಿನ ಪೊರ್ತು ಇತ್ತೆ ಶ್ರೀ ವಿಜಯಕುಮಾರ್ ಕುಡೆಯಲ್ ಬೈಲ್ ಮೆರ್ನ. ಉಡುಪಿ ಒಂಜಿ ಪ್ರಜ್ಞಾವಂತ ಪ್ರೇಕ್ಷಕರನ ಬೊಕ್ಕ ಪ್ರಜ್ಞಾವಂತ ಕಲಾವಿದರನ ಊರು ಉಡುಪಿ. ಒಂಜಿ ಪ್ರಜ್ಞಾವಂತ ವಿಷಯನೇ ಪತೊಂದು ಬೈದಾರ್ ಖುಷಿ ಆಂಡ್ ಮಸ್ತ್. ಅಭಿನಯಗ್ ಮಸ್ತ್ ಅವಕಾಶ ಇಜ್ಜಿಂದಾಂಡ್ಲ ಡೈಲಾಗ್ ಓರಿಯೆಂಟೆಡ್ ಡೈಲಾಗುಲು ಎಡ್ಡೆ ಇತ್ತಂಡು. ನಿಕುಲು ತಿಂದು ದಕ್ಕಿನೆಟ್ ಎಂಕ್ಲೆಗ್ ಬೇಲೆ ಅತ್ತು, ನಿಕುಲು ತಪ್ಪು ಮಲ್ತಿನೆಟ್ಟೆ ಎಂಕ್ಲೆಗ್ ಬೇಲೆ ತೆಕ್ಕಿದ್ದೀನಿ. ಎಂಕುಲ್ಲ ಸಮಾಜದ ಒಂಜಿ ಭಾಗ ಪನ್ಪುನ ಒಂಜಿ ವಿಷಯ. ಬೊಕ್ಕ ಕಡೆಕ್ ಒಂಜಿ ಡೈಲಾಗ್ ಇತ್ತನ್ನು ಎಂಚಿನ ಅಂದ್ಮಂಡ ಅಕುಲ್ ಮಲ್ಪ್ ನಿಕುಲ್ ಮಲ್ಪುನ ಬೇಲೆನ ಅಕುಲ್ ಮಲ್ಪರೆ ಅವು, ಬಟ್ ಅಕುಲ್ ಮಲ್ಪುನ ಬೇಲೆ ನಮ್ಮ ಮಲ್ಪರೆ ಸಾಧ್ಯ ಉಂಡು. ಒಂದು ಮನಸ್ಸಿಗೆ ಮಸ್ತ್ ಮುಟ್ಟುನಂಚಿನ ಒಂಜಿ ಸಂಭಾಷಣೆ ಡೈಲಾಗ್ ಓರಿಯೆಂಟೆಡ್ ಬೊಕ್ಕ ಎಡ್ಡೆ ಎಂಕ್ಲು ಎಕ್ಸ್ಪೆಕ್ಟ್ ಮಲ್ಪಂದಿನ ಒಂಜಿ ನಗರಸಭೆತ ಕಾರ್ಮಿಕರನ ಬಗ್ಗೆ ಒಂಜಿ ಎಡ್ಡೆ ಇಂದು ಕೊರಿಯರ್. ವೃತ್ತಿ ವೃತ್ತಿ ಕೀಳರಿಮೆ ಉಪ್ಪೆರ ಬಲ್ಲಿ ನಮ್ಮ ಮಲ್ಪುನ ವೃತ್ತಿನ ನಮ್ಮ ಏತ್ ನಿಷ್ಠೆಡ್ ಮಲ್ಪ ಅವೇ ಶ್ರೇಷ್ಠತೆ, ವೃತ್ತಿನ ಸರಿ ಮಲ್ತಜಿ ಅವೇ ಕೀಳರಿಮೆ ಪನ್ಪುನ ಒಂಜಿ ಸ್ಪಷ್ಟ ಸಂದೇಶನ್ ಕೊರಿಯರ್ ಪುರುಲ ಎಡ್ಡೆ ಮಲ್ದರ್. Good luck. Thank you so much ತಂಡದ ಕ್ಲೇಗ್ ಪಿರಪ್ಪ, ಗುಡ್ ಲಕ್. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ್ನು ಕೊಡ್ತೀನಕಲು Nithya food products, Akshaya kitchen equipments, Akshaya Aquatech, Lalitha jewellery ಇಂಚನೆ ಮಾತ ಪ್ರಾಯೋಜಕರ ನಕ್ಲಿಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದಲ್ಲ. ಪೊರ್ಲುದ ತೀರ್ಪನ್ನು ಕೊರ್ಪಿನಂಚಿನ ರಡ್ಡು ಜನ ತೀರ್ಪುಗಾರರ ನಕ್ಲಿಗೆ ಗೌರವದ ಸೊಲ್ಮೇಲೆ ವೇದಿಕೆದ ಮೇಲೆ ಬತ್ತದ ಕಾರ್ಯಕ್ರಮ ಕೊರ್ನಂಚಿನ ಕಲಾ ತಂಡದ ಕ್ಲೇಗ್ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಈ ಕಾರ್ಯಕ್ರಮವನ್ನು ಮೋಕೆಡ ತೋಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರಿಗೆ ಪಂಡ ನಿಕ್ಲೆಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗಿತಂದುಲ್ಲ. ನನ್ನ ಬರ್ಪಿನಂಚಿನ ಸಂಚಿಕೆದ ಪರ್ಫಾರ್ಮೆನ್ಸ್ನ ನಮ್ಮ ಮಾತಿರ್ಲ ಕಾತೊಂದು ಪಗ.